ತೆತ್ತಿದ ದಾದಾರ ಸ್ಪೆಷಲ್ ಮನ್ಪುಗ ಪಂದುಲ್ಲೆ ಸ್ಪೆಷಲ್ ಪಂಡ ದಾಲಜ್ಜಿ ನಮ್ಮ ನಮಕ್ ಆತು ಗೊತ್ತುಪ್ಪುಜಿ ಓನಾದ್ ಮನ್ಪೆರೆ ಬಟ್ ಬೇತಕ್ಲ ಯೂಟ್ಯೂಬ್ ಮಾತ ತೂದು ಮಲ್ಪುನಿ ಒಂಜಿ ಚಾನಲ್ ಓಂಡಲ್ಲ ಚಾನಲ್ದ ತೂಪುನಿ ಯಾನ್ ಮಸ್ತ್ ಬೇತೆ ಬೇತೆ ಚಾನಲ್ದ ತೂಂದುಪ್ಪೆ ರೆಸಿಪೀಸ್ ಇತ್ತೆ ಇಂಚ ಒಂಜಿ ಚಾನಲ್ದ ರೆಸಿಪಿ ತೂತೆ ಸೊ ಐನ್ ಟ್ರೈ ಮನ್ಪುಗ ಅಂದುಲ್ಲೆ ಒಂಜಿ ಎಗ್ಗದ ಒಂಥರ ಉಂದು ಇಂಚಿನ ಪನ್ಪೆರ್ ಪೆಪ್ಪರ್ದ ಪೆಪ್ಪರ್ ಟೈಪ್ ನೀರುಳ್ಳಿ ಪಾರ್ದು ಚೂರು ಗ್ರೇವಿ ಟೈಪ್ ಮಲ್ಪುನಿ ಎಗ್ಗದ ಸೊ ಐಕ್ ತರಕಾರಿ ಇಂತೆ ಕಟ್ ಮನ್ಪೊಡು ತರಕಾರಿ ಪಂಡ ತರಕಾರಿ ಇತ್ತು ಸಾರಿ ಉಂದು ಟೊಮೆಟೊ ನೀರುಳ್ಳಿ ಕಾಯಿ ಮಿರ್ಚಿ ಮಾತ ಕಟ್ ಮನ್ಪೊಡು ಕಟ್ ನನ್ನ ಮನ್ಪುಗ ಬಲೆ ಪೋಯಿ ಓ ಒಂದು ಐದು ಡಬಲ್ ಬೊಕ ಮೂಲು ತೆತ್ತಿದ ಸ್ಪೆಷಲ್ ದಾದನ ಮಂತಂದುಲ್ಲ ಲೈಕ್ ನೀರುಳ್ಳಿ ಮೂರೊಂದುಲ್ಲ ನೀರುಳ್ಳಿ ಮತ್ತು ಕಟ್ ಮಲ್ತದಾಂಡ್ ಟೊಮೆಟೊ ನೀರುಳ್ಳಿ ಕಾಯಿ ಮುಂಚಿ ನಾನು ನೆಕ್ಸ್ಟ್ ತೆತ್ತಿನ ಬೇಯರ್ದು ಈಗ ತೆತ್ತಿನ ಪಂಡ ಇಡೀ ಇಡೀ ಇಲ್ಲ ಪಾಡೊಳಿ ಕಟ್ ಮಂತೆಲ್ಲ ಪಾಡೊಳಿ ಹಂಗೆ ಕಟ್ ಮಂತದ್ದು ಪಾಡಕ್ಕೆ ಪಂದುಲ್ಲೆ ಸೊ ಪೋಯಿ ಇತ್ತೆ ಬೇಯರ್ದು ಈಗ ತೆತ್ತಿನ ಸುರುಕು ನೀರು ಬೆಚ್ಚ ದೀತೆ ಇಟ್ಟೆ ಇತ್ತೆ ತೆತ್ತಿ ಪಾಡಬಹುದು ಪೊಯ್ ತೆತ್ತಿ ನೆಟ್ಟು ಐನು ತೆತ್ತಿಗೋನ ಇದ್ದೇರು ದಾದ ಮಲ್ಪುಡಿ ಇಂದು ಗೊತ್ತಿತ್ತು ಐನು ಪಾಡುಗನ ಒಂದೆ ನಾಲ್ ಪಾಡ್ಗ ಒಂಜಿ ಉಪ್ಪಡು ಎಂಕಲ ಬ್ರೌನ್ ನಕ್ಲಿಗೆ ಏನೋಲ ತರಕಾರಿ ಮೀನು ಮಂತ್ರ ಎಲ್ಲ ಕೆಲವು ಮೀನು ಬ್ರೌನ್ ನಕ್ಲಿಗೆ ಮಂತ್ ಪಾಡೊಳ್ಳಿ ಒಣಸಿಗೆ ಒಂಜಿ ತೆತ್ತಿ ಇಪ್ಪಡು ನಾಲ್ ಪಾಡುವೆ ತೆತ್ತಿ ಬೇಯ್ದಾಂಡ ಎಂದೆತ್ತೆ ಇತ್ತೆ ಎಣ್ಣೆ ಪಾಡ್ದು ಮಸ್ತ್ ಎಣ್ಣೆ ಪಾಡು ಪಂಡ ರಡ್ಡ್ ಮಲ್ಲ ಮಲ್ಲ ನೀರುಳ್ಳಿ ತಂದು ರಡ್ಡ್ ಗಂಡ ಅಂಚ ಇತ್ತೆ ಎಣ್ಣೆ ಪಾಡ್ದೇನು ಎಣ್ಣೆ ಜಾಸ್ತಿ ಇತ್ತು ಶೋಕ್ ಆಪುಂಡು ಗ್ರೇವಿ ಅಂಚ ಜಾಸ್ತಿ ಎಣ್ಣೆ ಪಾಡ್ದು ಒಂಜಿ ಒಂಜಿ ನಾಲೈದು ಚಮಚ ಪನ್ನೊಲಿ ಎಣ್ಣೆ ಎಣ್ಣೆ ಬೆಚ್ಚ ಒಂದುಂಡು ನಾನು ನೀರುಳ್ಳಿ ಪಾಡ್ದ ಚೇಂಜ್ ಆಯ್ನ ಇಟ್ಟಮ್ಮ ನಾನು ಫ್ರೈ ಮನ್ಪೊಡು ಬ್ರೌನ್ ಕಲರ್ ಬರ್ತಿನೈಟಲ್ಲ ನೀರುಳ್ಳಿ ಕಲರ್ ಚೇಂಜ್ ಆಗುತ್ತೆ ಒಂಚೂರು ಬ್ರೌನ್ ಬ್ರೌನ್ ಆಗಿ ಬರ್ತುಂಡು ನಾನು ಅದಕ್ಕೆ ನಮ್ಮ ರಡ್ಡ್ ಕಾಯಿ ಮಿರ್ಚಿ ಪಾಡ್ದು ಕಾಯಿ ಮಿರ್ಚಿ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ದು ಸರಿ ಫ್ರೈ ಮನ್ಪುಗ ಪಂಡ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಜ್ಜದೆ ಸೊ ಆಯ್ತಾ ಸ್ಮೆಲ್ ಪೋಪ್ನೆಟ್ಟೆಲ್ಲ ಶೋಕ್ ಫ್ರೈ ಮನ್ಪುಗ ಪಾಡಿ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಇಲ್ಲ ಕಾಯಿ ಮಿರ್ಚಿ ನಾನು ಚೂರು ಉಪ್ಪು ಪಾಡೋಡು ಗ್ಯಾಸ್ ಎಲ್ಲಿ ದೀತೆ ಸೊ ಎಂತ ಮಸಾಲೆ ಪಾಡ್ದೆ ಗೊತ್ತುಂಡೆ ಮತ್ತು ಕೊತ್ತಂಬರಿ ಪೊಡಿ ಒಂಜಿ ಚಮಚ ಕಾಲು ಚಮಚ ಜೀರಿಗೆ ಜೀರಿಗೆದ ಪೊಡಿ ಬೊಕ ಕಾಲು ಚಮಚ ಅರಶಿನ ಕಾಲು ಚಮಚ ಗರಂ ಮಸಾಲ ಪೊಡಿ ಈತ್ ಪಾಡ್ದು ನಾನು ಫ್ರೈ ಮನ್ಪೊಡು ಇತ್ತು ಪಿರ ಫ್ರೈ ಅಣ್ಣ ನೆಕ್ಸ್ಟ್ ಮೇಯ್ನ್ ಉಪ್ಪುನಿ ಪೆಪ್ಪರ್ ಪೌಡರ್ ಸೊ ಪೆಪ್ಪರ್ ಪೊಡಿ ತೂದು ಪಾಡ್ಲೆ ಜಾಸ್ತಿ ಖಾರ ಇತ್ತಂಡ ಕಮ್ಮಿ ಪಾಡ್ಲೆ ಇದು ಅದು ಖಾರ ಇಜ್ಜಿ ಜಾಸ್ತಿ ಪಾಡೊಂದಿಲ್ಲ ನಾನು ಪೆಪ್ಪರ್ ಪೊಡಿ ಇದಕ್ಕೆ ಸೋಯಾ ಸಾಸ್ ಪಾಡ್ಲೆ ಚೂರು ಆಪ್ಷನಲ್ ಒಂದು ಇತ್ತನ ಬೋಡಾನಿಕ್ಲೆ ಪಾಡ್ಲೆ ಜನ ಮಲ್ಲೆಜ್ಜಿ ಆಪ್ಷನಲ್ ಅವು ಸೋಯಾ ಸಾಸ್ ಇದಕ್ಕೆ ಟೊಮೆಟೊ ಪಾಡ್ಯ ಒಂಜಿ ರಡ್ಡ್ ಟೊಮೆಟೊ ಕಟ್ ಮಲ್ತದ ಪಾಡ್ಲೆ ಎಲ್ಲಿ ಎಲ್ಲಿಯ ಚೂರು ನೀರು ಪಾಡಿ ಫಸ್ಟ್ಗೆ ಮಸಾಲೆಗೆ ಬೊಕ್ಕ ಚೂರು ರಡ್ಡ್ ಟೊಮೆಟೊ ಪಾಡ್ಯ ದೆಟ್ಟೆ ನಿಕ್ಲೆಗ್ ಟೊಮೆಟೊನ ಗ್ರೈಂಡ್ ಮಂತುದ್ಲ ಪಾಡೊಲಿ ಅವು ಇಂಚ ಬೋಡು ನಮಕ್ ಅಂಚ ಸೊ ಯಾನ್ ನೀನು ಪೀಸ್ ಪೀಸ್ ಮಂತ್ ಪಾಡ್ಯ ಗ್ರೈಂಡ್ ಮಂತುದಿಜ್ಜಿ ನಂದು ಚೂರು ಟೊಮೆಟೊ ಸರಿ ಉಂಡು ಟೊಮೆಟೊ ಸರಿ ಫ್ರೈ ಆಯ್ಕ ಚೂರು ನೀರು ಪಾಡ್ಯ ನೀರು ಬೊಕ ಉಪ್ಪು ಪಾಡ್ಯ ಚೂರು ಉಪ್ಪನ್ನು ಕಮ್ಮಿ ಇತ್ತುಂಡು ಫಸ್ಟ್ ಉಪ್ಪು ಪಾರ್ದು ತೂಲೆ ಅಷ್ಟು ಟೇಸ್ಟ್ ಎಂಚ ಉಂಡು ಪಂದು ಉಪ್ಪು ಇತ್ತನ ಬೊರ್ಚಿ ಉಪ್ಪು ಕಮ್ಮಿ ಇತ್ತಿನ ಚೂರು ಉಪ್ಪು ಪಾಡ್ಲೆ ಚೂರು ಉಪ್ಪು ಕಮ್ಮಿ ಇತ್ತನ ಅಂಚ ಉಪ್ಪು ಪಾಡ್ಯ ತಂದು ಚೂರು ಕೊದ್ದೊಂದು ಬರಡು ಒಂಜಿ ಕೊದ್ದಿ ಒಂಜಿ ಸಲ ಕೊದ್ಯಕ ತೆತ್ತಿ ಪಾಡ್ಗ ಕಟ್ ಮಂತ್ ನಮ್ಮ ಗುಲ್ಲೆ ಗುಲ್ಲೆ ಬರೋದುಂಡು ಇತ್ತೆ ತೆತ್ತಿ ಪಾಡ್ಯ ನಾಲ್ ತೆತ್ತಿನ ಕಟ್ ಕಂಡನಿ ತೆತ್ತಿ ಪಾಡು ಕಂಡನಿ ಇತ್ತೆ ಬತ್ತೀರ ಲಾಸ್ಟ್ ಪೂರ ಆಯ್ಕ ಇತ್ತೆ ಜೆತ್ತೊಂತಾರೆ ಇಟ್ಟೆ ತೆಟ್ಟೆ ತೂಳು ನಿಕ್ಲೆಗ್ ಅವು ಎಣ್ಣೆ ಜಾಸ್ತಿ ಆತುಂಡ ಮೇಲ್ ಮೇಲ್ ಬರ್ಪುಂಡು ನಿಕ್ಲೆಗ್ ಎಣ್ಣೆ ಜಾಸ್ತಿ ಬೊಚ್ಚನ ಚೂರು ಪಾಡೊಲಿ ಫಸ್ಟ್ ಎಣ್ಣೆ ಚೂರು ಪಾಡ್ದು ನೀರುಳ್ಳಿ ಫ್ರೈ ಮನ್ಪುಲೆ ನಾನೊಂದಿಕ್ ಅರೆ ಉಂದುಂಡತೆ ಗ್ರೇವಿ ಚೂರು ಚೂರು ಐತ ತೆತ್ತದ ಮೇಲ್ ಪಾಡ್ದ ತೆತ್ತಿದ ಮೇಲೆ ಪಾಡು ಕಂಡನಿ ತಕ್ಲೆ ಮನ್ಪೆ ನಿನ್ನ ಕೈ ಕೊತ್ತಂಬರಿ ನನ್ನ ಕೊತ್ತಂಬರಿ ಸೊಪ್ಪು ಚೂರು ಮೇಲೆ ಪಾಡ್ದು ಗ್ಯಾಸ್ ಆಫ್ ಮನ್ಪುಗ ಸೊ ನಮ್ಮ ಇನ್ನಿತ್ತ ಗ್ರೇವಿ ರೆಡಿ ಆಂಡ್ ಪೆಪ್ಪರ್ ಪೆಪ್ಪರ್ ಎಗ್ ಪೆಪ್ಪರ್ ಒಂಥರ ಗ್ರೇವಿ ಅಂಚ ಟೇಸ್ಟ್ ಮಂತು ತೂಕ ಬೊಕ್ಕ ಒನಸುಣ್ಣಾಗ ಪಿರನ್ ವೀಡಿಯೋ ಮಂತು ನಿಂಗೆ ತುಪಾವೆ ಎಂಚ ಆತನ ಟೇಸ್ಟ್ ಪನ್ಪೇರು ನಿಜ ಪನೋಡು ಅವಿ ಪೊಕ್ಕಡ ಎಡ್ಡೆ ಆಯ್ತು ಜನಗಳು ಇಟ್ಟು ಆತನ ಪಂಟ ಅಲ್ಲಿ ಎಡ್ಡೆ ಅವು ಆರು ಐನ್ ತೂದು ಪನ್ಪುಂಡು ಟೇಸ್ಟ್ ಮಂತಿಜೇರು ಪಾಡೊಂದೇರು ಸತ್ಯ ಪನ್ಪೆ ಸೂಪರ್ ಆತನು ಪಂಡ ನಾನು ಏಪಲ ರಾತ್ರಿ ಒಂದೇ ಅನ್ಪುನಿ ಇನಿ ಕಜಿಪು ಅರೆಪುಗೋಸ್ಕರ ಗ್ರೇವಿಗೋಸ್ಕರ ನುಪ್ಪು ಜಾಸ್ತಿ ಆತಂದೆ ಭಾರಿ ಶೋಕ ಆತಂದು ತೆತ್ತಿದ ಕಜಿಪುಲ ತೆತ್ತಿಲ್ಲ ತೆತ್ತಿಲ್ಲ ಗ್ರೇವಿ ಸೂಪರ್ ಖಾರ ಖಾರ ಪೆಪ್ಪರ್ ದತೆ ಅವಧಿ ಖಾರದ ರುಚಿಯೇ ಬೇರೆ ಪೆಪ್ಪರ್ ಭಾರಿ ಶೋಕ ಆತ ಸೂಪರ್ ರೈಸ್ ಎಂಚ ಶೋಕಾತ್ಜ ಎಂಕ್ ಸರಿ ಆತ ಬಿಲ್ಲು ಕೊಂಚೂರು ಹುಷಾರಿಜ್ಜಿ ಜ್ವರ ಅಲೆಗ್ ಅಂಚ ಐಕ್ ಮರ್ದು ಪರ್ಪಾರ ಅವು ಒಂಜಿ ಮರ್ದು ಮಾತ್ರ ಪರ ಅಂದ್ ಆಯ್ತಾ ಉಗುರುನು ಐನು ಉಗುರುನು ಬುಡ್ಪದ ವಾಡ್ನವು ಅವು ಬಾರಿ ಜ್ವರ ಐನ್ ಪತ್ತೆರ್ನೆ ಪೊಡಿಗೆ ಆಪುಂಡು ಆಯ್ತಾ ಉಗುರು ಅವು ಪರ್ಷನ್ ಕಾಸ್ ಅಂಚ ಅವು ಪರ್ಪುಜಿಂದೆ ಐನ್ ಕೋಡ ಪತ್ತದಿಯರ ತುಯ್ಯ ಪತ್ತದಿಯರ ಬಿಲ್ಕುಲ್ ಆಪುಜಿ ಕೋಡೆ ಶೀತದ ಶೀತದ ಕೊರ್ನಿ ಇನಿ ಜ್ವರ ತಕೊಂತ ಮೆಡಿಕಲ್ ಅರ್ದು ಅವು ಅಬೋ ತುಚ್ಚ ಪಾಡಿರು ಪಾಡಿ ಉಬ್ಬಿ ಬಿಲ್ಲು ಬಾಯಿ ನೀರು ಶೀ ಬಾಯಿ ನೂರ ಬತ್ತು ತಿಂಡಿನ ಪೂರ ಉಬ್ಬಿ ಅಲ್ಲ ಕಕ್ಕೆ ಅಲ್ಲ ಅಲ್ಲಿ ಉಬ್ಬಿ ಅಲ್ಲ ಲೈಕ್ ತೀರುಜಿದ ಅಲ್ಲ ಒಂದು ಸೈಡ್ ಜೆಟ್ಟು ಅಂತ ಅಲ್ಲ ಉಬ್ಬಿ ಅಲ್ಲ ಹಾ ಶೀತ ಆತಂದು ಒಂಚೂರು ಪರ್ರಾಯ್ಜದೆ ನಿಕ್ ನಾನು ತೆಪ್ಪಲಿಗೆ ಸೂರು ಪರವಲ್ಲ ಮಗ ತೆಪ್ಪಂದೆ ಪೂರ ಉಬ್ಬಿದ ಅಡಿ ಅಲ್ಲಿ